ಕ್ಷೇತ್ರದ ಆರಾಧ್ಯ ದೇವರನ್ನ ಮನಸ್ಸು ಸ್ಮರಣೆ ಮಂತೊಂದು ಯಾರ ನಂಬುನ ಮಾತ ದೇವದೇವರುಗಳ ನಮ್ಮ ಮನಸ್ಸುಡೆ ಸ್ಮರಣೆ ಮಂತೊಂದು ಎನ್ನ ಮಾತ ಗುರುಗಳಿಗೆ ವಂದನೆ ಮಂತೊಂದು ನಮ್ಮ ತುಳುವಸಿರಿ ಟ್ರಸ್ಟ್ ರಿಜಿಸ್ಟರ್ಡ್ ಕುಡ್ಲ ನೆತ್ತ ಒತ್ತಿಡ್ದು ಎಂಕುಲು ಈ ಒಂಜಿ ಪುಣ್ಯ ಕ್ಷೇತ್ರಡ್ ಒಂದು 5 ದಿನದ ಹರಿಕತೆಯನ್ನು ಮಲ್ಪಡು ಪಂಡದು ನಿಶ್ಚಯ ಮಂತದ್ದು ನಮ್ಮ ಈ ಒಂಜಿ ಶ್ರೀ ಕ್ಷೇತ್ರದ ಆಡಳಿತ ಮಂಡಳಿ ಬೊಕ್ಕ ನಮ್ಮ ತುಳುವಸಿರಿ ಕುಡ್ಲ ಒಟ್ಟು ಸೇರಿಗೇಡು ಇನಿ 3ನೇ ದಿನದ ನಮ್ಮ ಹರಿಕತೆ ಇನ್ನಿ ನಡತೊಂದುಂಡು ಇನಿ ನಮ್ಮ ದೇವಕಿ ತನೆಯ ಕೂಡ್ಲು ಹರಿದಾಸರಾದ ಯಕ್ಷಗಾನದ ಅರ್ಥಧಾರಿಯಾದ ಖ್ಯಾತ ವಕೀಲರಾದ ಬೇತೆ ಮರ್ಜಿಲ್ಡ್ ಕೆಲಸ ಮಂಚಿನ ಪುಣಂಚಿನ ನಮ್ಮ ಮಹಾಬಲ್ ಶೆಟ್ಟಿ ಅರ್ನ ಪುದರೆ ಅಂಚಿನ ದೇವಕಿ ತನೆಯ ಕೂಡ್ಲು ಅರ್ನ ಒಂಜಿ ನೆಟ್ಟು ನಮ್ಮ ಇನಿ ಹರಿಕತೆನೆ ಕೇಣಿರವುಲ್ಲ ದೇವಿ ಮಹಾತ್ಮ್ಯದ ಪ್ರಸಂಗ ನಮ್ಮ ತುಳುಟು ಸಿರಿದೇವಿ ಮಹಿಮೆ ಪಂಡದು ಐನೆ ಮಲ್ಪೇರೊಳ್ಳೆರು ಅರೆ ಈ ಒಂಜಿ ಸಂದರ್ಭಡ್ ಬೈದಿನಂಚಿನ ಮಾತೆರೆಗಳ ಅಭಿನಂದನೆ ಸಲ್ಲಿಸ ಒಂದು ಕವಿರತ್ನ ಕಾಳಿದಾಸ ಪಂಪಿನ ಬಿರುದುಲು ಅರೆಗೆ ಉಂಡು ಒಟ್ಟಾದ ಈ ಒಂಜಿ ಕಾರ್ಯಕ್ರಮಟ್ಟು ಯಾನು ಸಾರ್ವಜನಿಕರ ವಿನಂತಿ ಪಂಪಿದ್ದಾನೆ ಅಂತ ಬಂದಾಗ ಹರಿಕತೆ ಇತ್ತೆ ನಡಪವನಂಚಿನ ಕಾರ್ಯಕ್ರಮ ಮಸ್ತ್ ಕಡಿಮೆ ಆಂಡಲ ದುಂಬುದ ಕಾಲಡು ಎಂಕುಲು ಮತ್ತು ಶಾಲೆಗೆ ಪೋಂದಿ ಪುನಗ ಹೆಂಗೆ ಇತ್ತೆಲ್ಲ ನೆನಪುಂಡು ಹರೇಕಳದ ಆ ಒಂಜಿ ಕಡವಿನ ಬಲಿ ಪಂಪಿನ ಜಾಗಡು ಭದ್ರಗಿರಿ ಅಚ್ಯುತ ದಾಸಿರು ಒಂದು 7 ದಿನದ ಹರಿಕತೆ ಸಾಪ್ತಾಹ ಮಂತೊಂತೀರು ಅಪ್ಪಗ ಎಂಕ್ಲು ಇಲ್ಲೆಲ್ಲ ಜೋಕ್ಲು ಎಂಕ್ಲು ಐನು ತುಯ್ಯರೆ ಅಲ್ಪ ಅಡಿಬಿಟ್ಟು ಬಲಿಪುಂಡು ಬಕ್ಕ ಪೊಯ್ಯಡು ಕುಳ್ಳುದು ಐನು ತುಂಬ ಎಂಚಿನ ಸಭೆ ಐನು ಕೇಣಿರೆ ಐನು ಕೇನುನೆ ಒಂಜಿ ಪೊರ್ಲು ಆ ಹರಿಕತೆ ಬಕ್ಕ ಐಕ್ ಬರ್ಪಿನಂಚಿನ ಉಪಕತೆ ನಿನ್ನ ಮಾತ ಕೇನುನ ದಾದೆ ಪಂಡ ನಮ್ಮ ಪುರಾಣದ ಪುಣ್ಯ ಆ ಕಥೆಕುಲು ನಮಕ್ ಗೊತ್ತಾವಡು ನಾಡ ಇಂಚಿತ್ತಿನ ಕಥಾ ನೆಟ್ಟು ನಮ್ಮ ಭಾಗವಹಿಸಿದ ಭಾರಿ ಒಂಜಿ ಪುಣ್ಯದ ಕೆಲಸ ಅಂದು ಪಣೊಂದು ಐಟ್ಲ ಬಕ್ಕ ನಮ್ಮ ಗುರುರಾಜುಲು ನಾಯ್ಡು ಏನಾಡ ಇತ್ತೆಲ್ಲ ಐತೆ ಇಲ್ಲ ಸೀಡಿ ಉಂಡು ನಮ್ಮ ಗಜಗೌರಿ ವೃತ್ತ ಪಂಪಿನ ಒಂಜಿ ಭಾರಿ ಜೊಡ್ಡೆ ಒಂಜಿ ಪ್ರಸಂಗ ಹರಿಕತೆಟ್ ಆ ಇಂಚಿತ್ತಿನ ಮಸ್ತ್ ಕಥೆಕುಲು ನೀವುಲ್ಲ ಐನು ಜನಕ್ಲಿಗೆ ತೆರಿಪವಣಂಚಿನ ಅಪ್ಪಗ ದಾನೆ ಪಣದು ಪಣ್ಣಗ ನಮಕ್ ಬೊಕಾತ್ ಈ ತುಳು ಐಟ್ಲ ತುಳುಟು ಹೆಂಗೆ ನಡಪವನ ಈ ತುಳುವಸಿರಿ ಕುಡ್ಲ ಯಾರಂಜಿ ಸ್ಥಾಪನೆ ಮಂತೀನಿ ಸಂಘಟನೆಯನ್ನು ದಾಯ ಎಂದು ಬಂದಾಗ ನಮ್ಮ ತುಳುತ ಬುಳಚಿಲಿಗೆ ಪಡೋದು ನಮ್ಮ ತುಳುನು ನಮ್ಮ ಭಾಷೆ ಅಪ್ಪೆ ಭಾಷೆ ತುಳು ಅವು ಜನಗಳಿಗೆ ಮಾಜಿದು ಪೋಯರ ಬಲ್ಲಿ ಅವು ನನಾತ್ ಐತ ಬುಳಚಿಲ ಅವಡು ನಮ್ಮ ತುಳುನಾಡದ ಬಗ್ಗೆ ಪಾತಿರುವ ಇನ್ನು ತುಳುನಾಡದ ಬಗ್ಗೆ ಪಾತಿರ ನಮ್ಮ ಏತು ತುಳುಟು ಕಾರ್ಯಕ್ರಮ ಕೊರ್ಪ ಏತು ತುಳು ಭಾಷೆಗೆ ನಮ್ಮ ಪ್ರಾಧಾನ್ಯತೆ ಕೊರ್ಪ ಐನಿ ಸರ್ಕಾರ ಆ ಕೆಲಸ ಮಂತೊಂದುಂಡು ಬೇತೆ ಮರ್ಗಿಲ್ಡು ನಮ್ಮ ತುಳುನು ನಮ್ಮ ಎನ್ಮನೆ ಪರಿಚಯದ ಸೇರಿಸವನಂಚಿನ ಕೆಲಸ ದಿಪ್ಪು ಅಚ್ಚಂದನ ತುಳುನು ನಮ್ಮ ರಾಜ್ಯ ಭಾಷೆ ಮಂಪುನಂಚಿನ ಕೆಲಸಕ್ಕೆ ನೆಕ್ಕ ಮಾತೆಲ್ಲ ನಮ್ಮ ಒಟ್ಟು ಸೇರಿದ ಕೆಲಸ ತುಂಬ ದಿನ ಮಲ್ಪಡಾಪುಂಡು ಒಟ್ಟಾದ ನಮ್ಮ ತುಳುವಸಿರಿ ಟ್ರಸ್ಟ್ ರಿಜಿಸ್ಟರ್ಡ್ ಕುಡ್ಲ ಈ ಒಂಜಿ ನೆತ್ತ ನಿರಳ್ಳು ಬಕ್ಕ ನಮ್ಮ ರಾಜರಾಜೇಶ್ವರಿ ದೇವಸ್ಥಾನದ ಅಧ್ಯಕ್ಷರು ವಿವೇಕಾನಂದ ಸನಿಲ ಪಾತ್ಯನಗ ಇಜ್ಜು ಅನ್ನ ಮನ್ಪುಗ ನಮ್ಮ ಒಟ್ಟು ಸೇರಿದಂತೆ ನಿರಂತರವಾದಿನಿ 3ನೇ ದಿನದ ಹರಿಕತೆ ನಡಪುಣಂಚಿನ ಈ ಒಂಜಿ ಪುಣ್ಯ ಕಥಾ ಭಾಗನ ನಾವು ಮಾತೆಲ್ಲ ಒಟ್ಟು ಸೇರಿದ ಕೇನಗ ಅಂದ ಪನೊಂದು ತುಳುವಸಿರಿ ಟ್ರಸ್ಟ್ ರಿಜಿಸ್ಟರ್ಡ್ ಕುಡ್ಲ ಪನ್ಪುರ ಸಂಸ್ಥೆನ ಸ್ಥಾಪನೆ ಮಂತದ್ದು ತುಳುಟು ಹರಿಕಥಾ ಸಪ್ತಾಹನು 5 ದಿನಟು ನಮ್ಮ ಮಲ್ತೊಂದುಲ್ಲ 3ನೇ ದಿನದ ಈ ಕಾರ್ಯಕ್ರಮದ ಸಿರಿದೇವಿ ಮಹಿಮದ ಈ ಒಂಜಿ ಹರಿಕತೆ ನಡಪೆರಣ್ಣು ಮೆಕ್ಕಲ ಪರಿಚಯನು ತೋನ್ಸೆ ಪುಷ್ಕಲ್ ಕುಮಾರ್ ಮಲ್ನದ ಕೊಡು ಬಣ್ಣದಕ್ಕೆ ಏನೊಂದಿಲ್ಲ ದೇವಕೀತನೆಯ ಕೂಡ್ಲು ಮೇರ್ನ ಒಂಜಿ ಕಾವ್ಯನಾಮ ಒಂದು ಅಂಚನೆ ಶ್ರೀ ಕೆ ಮಹಾಬಲ ಶೆಟ್ಟಿ ಮೇರು ಎಕಡೆನೆ ಪಂಡಿಲಕ್ಕನೆ ಪ್ರತಿಡು ವಕೀಲರು 5 ವರ್ಷೋಡು ದಿಂಚಿ ಹರಿಕತೆನು ಶ್ರೇಣಿನ ಗುರುವಾದ ಸ್ವೀಕಾರ ಮಲ್ತೊಂದು ಬೈದಿನಾರು ಹರಿಕಥಾ ಪರಿಷತ್ ಪಂಪಿನ ಒಂದು ಸಂಘಟನೆ ಕಟ್ಟದು ಕ್ರಾಂತಿಕಾರಿಯಾಗಿ ನಂಚಿತ್ತಿನ ಈ ಹರಿಕಥಾ ಸಪ್ತಾಹ ದಶಃ ಅಷ್ಟಃ ಇಂಚಿತ್ತಿನ ಕಾರ್ಯಕ್ರಮವನ್ನು ಇಡೀ 2 ಜಿಲ್ಲೆದ ದೇವಸ್ಥಾನಗಳು ಪೂರ ಮಲ್ತೊಂದು ಬತ್ತಿನಾರು ಹರಿಕಥಾ ಪರಿಷತ್ ಅಧ್ಯಕ್ಷರಾದ ಶ್ರೀ ಕೆ ಮಹಾಬಲ ಶೆಟ್ಟರು ಇನಿ ಆರು ಕಥಾಭಾಗ ಸಿರಿದೇವಿನ ಮೈಮೇಡು ನಮ್ಮ ಬೇತೆ ಭಾಗವನ್ನು ದೆತೊನೊಲಿ ಬೇತೆ ಭಾಗವನ್ನು ದೆತೊಂಡಲ್ಲ ಅವು ಪೂರ ಇನಿತ ಸಮಯೋಗ ಉದ್ದ ಬರ್ಪುಂಡು ಮಸ್ತ್ ಉದ್ದ ಆಪುಂಡು ಬಂಡದು ಆರೆ ಕವಿರತ್ನ ಕಾಳಿದಾಸ ಅಂದದು ಆ ಭಾಗಡು ದೇವಿನ ಮೈಮೆದಾದ ಅಂತ ಬಂಡದು ಒಂಜಿ ಮಲ್ಪುವೇರು ಅವು ಎಲ್ಲೇ ಭಾಗ ವರ್ಮ ಕಾಲದೊಲ ಕುಂತುನಂಚಿತ್ತಿನ ಒಂಜಿ ಭಾಗ ಅವಿನಾರು ಮಲ್ಪುವೇರು ಆರೆಗೆ ನಮ್ಮ ರಡ್ಡು ಸಂಸ್ಥೆದ ಬತ್ತಿಡ್ಲ ಸ್ವಾಗತ ಮಲ್ಪೋಡು ಬಂಡದು ಕೇಳೊಂದಿಲ್ಲ
ಗಿರೀಶ್ ಆಳ್ವ ಮೇರು ಅರೇನು ಮಲಾರ್ಪಣೆಡು ಸ್ವಾಗತ ಮಲ್ತಂದು ಅಂಚನೆ ಹಿಮ್ಮೇಳೋಡು ಸಹಕಾರ ಮಲ್ಪನಾಗಲು ಕೋಡಲಿತ್ತರು ನಮ್ಮ ರಮೇಶ್ ಹೆಬ್ಬಾರ್ ಹಾರ್ಮೋನಿಯೋಡು ಸಹಕಾರ ಮಲ್ಪಿಯರು ಕ್ಯಾಸ ಸಂಗೀತ ಕಲಾವಿದರು ಅರೆಗ್ಲ ಸುಸ್ವಾಗತ ಅಂಚನೆ ಶ್ರೀಯುತ ಮನೋಹರ್ ರಾವ್ ಮೃದಂಗ ವಾದನಕರಾದ ಇನ್ನಿತ ಹಿಮ್ಮೇಳೋಡು ಭಾಗವಹಿಸುವರು ಅರೆಗ್ಲ ಎಂಕಲ್ನ ಸಂಸ್ಥರ ಬತ್ತಿರ ಸ್ವಾಗತ.